ಕುದ್ರಳ್ಳಿ ಮಾಮೂನಾಗ ಅಲ್ಪ ಕೂಡ ಪೆರ್ಮಾರಿ ಬಾಯ್ದು ನಮ್ಮದು ಇಲ್ಲಿ ಫೋನ್ ಮಾಡ್ತಾರೆ ಅಂಚೆ ಅಂಕಲ್ ಗೊತ್ತಾ ತೂಕಂದು ಅಂಚನೆ ಅಂಚೆ ಫ್ರೆಂಡ್ ಇಲ್ಲಿರು ಅಮಾನುಲ್ಲ ಸರ್ ಬಂದು ಅದನ್ನೆಲ್ಲ ತೊಂಬತ್ತೆ ದಾರು ಲಾಸ್ಟ್ ಟೈಮ್ ನಂಗೆ ಪೆರ್ಮಾರಿ ಬರೋ ಬಂದಾಗ ಹೆಲ್ಪ್ ಅಂತಿರ್ತಾರೆ ಪತ್ತದು ನಾನು ಬರ್ಕೊಂಡು ಇಡಬಾರ್ದು ಕೊಡ್ತಿರ್ತಾರೆ ಅವರೆಗ ಹುಚ್ಚು ಬತ್ತಿನಟ್ಟು ಅಂತ ಎರಡು ನಾಲೆಜ್ ಉಂಟು ಇಂಕ್ಲೂಡ್ ಸೊ ಲಾಸ್ಟ್ ಟೈಮ್ ಓದಿರ್ತಾರೆ ಇಂಥ ಜರಂಗ್ಲಿ ತೊಂಬತ್ತೀನಿ ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದಾರೆ ಲಾಸ್ಟ್ ಟೈಮ್లో ನೆಟ್ ಪಿರಿಯಡ್ ಮಸ್ತ್ ತೆಗೆದಿತ್ತು ನಾಲ್ಕು ಪೆರ್ಮಾರಿ ತೆಗೆದಿತ್ತು ಈಗತ್ತು ಒಂಜೆ ಅದನ್ನು ತುಗಿ ಬಂಡೆ ಬರ್ತೀನಿ ಸೊ ನೀನೊಂದು ಸರ್ ಇರ್ತೀರಿ ಒಂದು ಅರ್ಜೆಂಟ್ ಲೆಕ್ಕ ಬರ್ತೀನಿ ಅಲ್ಲ ಬೇರೆ ನಡುಟೆ ಬರ್ತೀರಿ ಸೊ ಮಲ್ಲ ಪೆರ್ಮಾರಿ ಸೊ ಎಂಕದಂತೂ ಬರ್ತದೆ ಅಡ್ರೆಸ್ ಉಂಟು ಅವರು ಪೆರ್ಮಾರಿ ಬರ್ತೀನಿ ಎಕ್ಸ್ಪರ್ಟ್ ಸೊ ಇದರಲ್ಲಿ ಹೆಲ್ಪ್ ಮಾಡ್ತಾರೆ ಆರೇ ಬರ್ತೀನಿ ಲಾಸ್ಟ್ ಟೈಮ್లో ನೆಟ್ ಪೆರ್ಮಾರಿ ಬರ್ತಿತ್ತು ಅಪ್ಪಗೆಲ್ಲ ತುಂಬ ಇದ್ದೀನಿ ಮಸ್ತ್ ಹೆಲ್ಪ್ ಅಂತಿತ್ತೇರು ಇಲ್ಲ ಅಂತ ಜರಂಗ್ಲೆಲ್ಲ ಬರ್ತೀನಿ ವಯಸ್ಸದಿಲ್ಲ ಮಲ್ಲ ಪೆರ್ಮಾರಿ ಒಂಜೆ ಜರಡ್ಡ ಗೊತ್ತಿದ್ದಿ ಮಾಮೂಲಿದು ಒಂಜೆ ಅಂತ ಇಲ್ಲ ಕಾಣಂದು ಮಲ್ಲ ಪೆರ್ಮಾರಿಗೆ ಪೆರ್ಮಾರಿ ಮಸ್ತ್ ಮಲ್ಲ ಉಂಟು ಮಲ್ಲ ಬಾರಲ್ಲ ಉಂಟು ಮಲ್ಲ ಪೆರ್ಮಾರಿ ಸೊ ಎಂಕ್ಲೆ ಬರ್ತಾರ ಒಂದು ಅದು ಎಕ್ಸ್ಪರ್ಟ್ ಅನ್ನಕ್ಕೆ ಬರ್ತೀರು ಇಲ್ಲಿ ಒಂಜಿ ಎನ್ಮ ಫೀಟ್ ಮಟ್ಟ ಉಂಟು ಮಲ್ಲ ಪೆರ್ಮಾರಿ ಸೊ ವಿಡಿಯೋ ಲೈಕ್ ಮಾಡ್ಲಿ ಥ್ಯಾಂಕ್ ಯು.